ತುಳು ಬಾಂಧವರಿಗೆ ಎನ್ನ ಮೋಕೆದ ಎಡ್ಡೆಪ್ಪು ಯಾನು ಸುನೀತಾ ಸಂದೀಪ್. ಸಹಜವಾದ ಧೈರ್ಯ ಸಾಹಸವು ಪುಗರ್ತೆ ಪಡೆಯಿನ ನಮ್ಮ ತುಳುನಾಡದ ಈ ಮಣ್ಣು ವೀರರ್ನ ಜನ್ಮಭೂಮಿ. ಈ ಪುಣ್ಯಭೂಮಿಡು ಪುಟ್ಟಿನ ಅಬ್ಬಕ್ಕನ ಬಗ್ಗೆ ನಮ್ಮ ಇನಿ ತೆರೆಯೋನ್ಗ. ತುಳುನಾಡು ಮಹಾರಾಜರ್ನ ಆಳ್ವಿಕೆಡು ಇತ್ತಿಜಿಡಲ ಸಾಮಂತ ಅರಸರ್ನ ಅರಸೊತ್ತಿಗಿಡು ಹಿಂದೂ ಮುಸ್ಲಿಂ ಜೈನರ್ ಪಂಪಿನ ವಾ ಭೇದ ಭಾವಲ ಒಪ್ಪಂದ ಜನಮಾನಿ ನೆಮ್ಮದಿಡು ಇತ್ತಿರು. ತುಳುನಾಡು ಬೈರ ಅರಸರು ಬಂಗ ಅರಸರು ಚೌಟ ಅಜಿಲ ಸಾಳ್ವ ಅರಸರು ಆಳ್ವಿಕೆ ಮಲ್ತೊಂದುತ್ತೇರು. ಉಂದೇಟು ಚೌಟ ಅರಸರ್ನ ಮನೆತನಡು ಪುಟುದು ತುಳುನಾಡಿಗೆ ಕೀರ್ತಿ ಕೊನತಿನಾರು ನಮ್ಮ ರಾಣಿ ಅಬ್ಬಕ್ಕ. ರಾಣಿ ಅಬ್ಬಕ್ಕ ತುಳುನಾಡದ ಪುಣ್ಣರಿನ ಸ್ವಾಭಿಮಾನದ ಧೈರ್ಯದ ಪ್ರತೀಕ. ಫ್ರೆಂಚರ್ನೊಟ್ಟು ದಂಡು ಕಾದುದು ನಾಡನ್ನು ಕಾತಿನಿ ಮಾತ್ರ ಅತ್ತು ಕೈಪತಿನ ಕಣ್ಣನಿನ ಪಿತೂರಿ ದಬ್ಬಾಳಿಕೆಯನ್ನು ಎದುರಿಸದು ಬದುಕು ಕಠಿಣ ಅಬ್ಬಕ್ಕ ಮಾತಾ ಪೊಣ್ಣುಲೆಗು ಆದರ್ಶಲ ಅಂದು. ಚೌಟ ಅರಸೆ ತಿರುಮಲರಾಯರ್ನ ಆಳ್ವಿಕೆಡು ಬೊಕ್ಕ ಪಟ್ಟಗು ಬತ್ತಿನ ಅಪ್ಪಕ್ಕ 1595 1540 ಆಳ್ವಿಕೆ ಮಲ್ತೊಂದು ಇತ್ತೇರು. ಅಬ್ಬಕ್ಕಗು ಪಿದಾಯ್ಡು ಬತ್ತಿನ ಫ್ರೆಂಚರ್ನ ಒಟ್ಟುಗೆ ಆಸುಪಾಸುಡು ಇತ್ತಿನ ಸಾಮಂತ ಅರಸರ್ನ ಉಪದ್ರಲ ಮಸ್ತಿ ಇತ್ತಂದು. ಅಬ್ಬಕ್ಕನ ಕಂಡನಿ ನರಸಿಂಹ ಲಕ್ಕಪ್ಪ ಬಂಗರಸ ಪೋರ್ಚುಗೀಸರ್ನ ಒಟ್ಟು ಸೇರಿದು ಅಬ್ಬಕ್ಕನ ವಿರುದ್ಧ ಮಸಲತ್ತು ಮಲ್ತಿ 1527 ಗೋವೆನು ತಮ್ಮ ಸ್ವಾಧೀನ ಮಲ್ತೊನ್ನ ಫ್ರೆಂಚರು ಕರಾವಳಿ ಬಂದರನ್ನು ಉಲಾಯಿ ಪಾಡೋನ್ರೆಗು ಬೋಂಟೆ ಪಾಡೊಂದಿತ್ತಿರು. ಉಳ್ಳಾಲ ಅಗಲ್ನ ಕಣ್ಣು ಕುತ್ತೊಂದಿತ್ತಂದು. ಫ್ರೆಂಚರನ್ನು ಎದುರಿಸವೇರೆ ಅಬ್ಬಕ್ಕಡ ಮೊಗವೀರ ಜವನೇರ್ನ ನೌಕಾಪಡೆಯ ಸಹಾಯ ಮಲ್ತೊಂದುತ್ತನು. ಅಬ್ಬಕ್ಕನ ಸೇನೆ ಬೊಕ್ಕ ನೌಕಾಪಡೆಟು ಮಾತಾ ಜಾತಿ ಧರ್ಮದಗಲ್ಲ ಇತ್ತೇರು. ಮುಖ್ಯವಾದ ಮೊಗವೀರರ್ನ ಪಡೆ ನೌಕಾಪಡೆಕು ಮಲ್ಲ ಶಕ್ತಿ ಆದಿತ್ತನು. ದೊಂದಿ ಯುದ್ಧಡು ಅಬ್ಬಕ್ಕನ ಪಡೆಕು ಸರಿಸಾಟಿಯೇ ಇತ್ತುಜಿ. ಅಬ್ಬಕ್ಕನ ಆಳ್ವಿಕೆದ ಇರುವ ವರ್ಷಡು ಮಸ್ತ್ ಸಲ ಫ್ರೆಂಚರು ಸೋತು ಸುಣ್ಣಾಯೇರು. ಕಡೆಕು ಜನರಲ್ ಫೆಕ್ಸಿಟೋ ಉಳ್ಳಾಲನು ಮೋಸೊಡು ತನ್ನ ವಶಕ್ಕುದೆ ತೊಂದೆ. ಅಬ್ಬಕ್ಕ ಮಸೀದಿಡು ದೆಂಗದು ಕುಲ್ಲದು ಕೂಟ ರಚನೆ ಮಲ್ತುಲು. ತನ್ನ ಸೇನೆಡು ಓರೆದಿತ್ತಿನ 200 ವೀರರನ್ನು ಉಳ್ಳಾಲದ ಕೋಟೆಗೆ ಪೊಗ್ಗದು ಜನರಲ್ ಫೆಕ್ಸಿಟೋನು ಕೆರಿಯುಲು. ಕುಡವರ ಬಿಜಾಪುರದ ಸುಲ್ತಾನೇರ್ನ ಬೊಕ್ಕ ಕಲ್ಲಿಕೋಟೆದ ಜಮೋರಿಯನ್ ಪಡೆಕುನ್ನ ಸಹಾಯಡು ಕುಡ್ಲನು ತನ್ನ ಸುಪರ್ದಿಗೆ ಗೆತೊನುವಲು. ಅಲ್ಪ ಅಡ್ಮಿರಲ್ ಮಸ್ಕರೆನೆಸ್ನ ಹತ್ಯೆ ಆಪುಂಡು. ಪೂರಾ ಸರಿ ಆಂಡು ಪಂಡದು ಎನ್ನುನಗ ಕೈಪತಿನ ಕಂಡನೆ ಲಕ್ಷ್ಮಪ್ಪ ಕಾಮರಾಯೆ ಪರಂಗಿಲೆನ ಒಟ್ಟುಗು ಸೇರಿದು ಅಬ್ಬಕ್ಕನು ಮೋಸೊಡು ಕೆರ್ಪಾವಿ. ಇಂಚ ಕರಾವಳಿನು ಪರಂಗಿಲೆಡ್ದು ಕಾಪೆರೆ ತನ್ನ ಜೀವನನೇ ಬಲಿ ಕೊರ್ಪಲು ರಾಣಿ ಅಬ್ಬಕ್ಕ. ರಾಣಿ ಅಬ್ಬಕ್ಕನ ಬಗ್ಗೆ ಪಂಪಿನ ಕೆಲವೇ ಶಾಸನಗಳು ಇನಿ ನಮ್ಮ ಕೈಟುಂಡು. ಐಟ್ಲ ಅಬ್ಬಕ್ಕನ ಕುಟುಂಬದ ಬಗ್ಗೆ ದಾನಪತ್ರದ ಬಗ್ಗೆ ಮಾತ್ರ ಉಂಡತ್ತಂದೆ ಅಬ್ಬಕ್ಕನ ಯುದ್ಧತಂತ್ರ ರಾಜಕೀಯ ಬಿರ್ಸಾದಿಗೆದ ಬಗ್ಗೆ ದಾಲಾ ಮಾಹಿತಿ ಸಿಕ್ಕುಜಿ. ತುಳುನಾಡದ ಯಕ್ಷಗಾನ ಬೊಕ್ಕ ಭೂತಾರಾಧನೆ ಪಾರ್ಧನದ ಕತೆಕುಲೆಡು ಅಬ್ಬಕ್ಕನ ಉಲ್ಲೇಖ ಉಂಡು. ಅವತ್ತಂದೆ ಆ ಕಾಲಡು ಭಾರತಗೂ ಬತ್ತಿನ ಪೋರ್ಚುಗೀಸ್ ಇತಿಹಾಸಗಾರೆ ಆಂಟನಿಯೋ ಬೊಕಾರನ ಪ್ರವಾಸ ಗ್ರಂಥಡು ಅಬ್ಬಕ್ಕನ ವ್ಯಕ್ತಿತ್ವ ಬೊಕ್ಕ ಜನಕುಲನ ಮಿತ್ತು ರಾಣಿಗೂ ಇತ್ತಿನ ಕಾಳಜಿದ ಬಗ್ಗೆ ಮಾಹಿತಿ ಉಂಡು. ಇನ್ನು ನಮ್ಮ ಜನಮಾನಸೋಡು ಅಬ್ಬಕ್ಕನ ಪುದರು ನೆಲೆಪೆರೆ ಬೋಡಾದು ಸರ್ಕಾರ ಸಾರ್ವಜನಿಕ ಕ್ಷೇತ್ರಡು ಮಸ್ತ್ ಬೇಲೆ ಮಲ್ದಿಂಡು. ಕರಾವಳಿದ ವಿಶೇಷ ಪೊಲೀಸ್ ಮಹಿಳಾ ಪಡೆಗೆ ರಾಣಿ ಅಬ್ಬಕ್ಕನ ಪುದರದಿತ್ತೇರು. ಕುಡ್ಲದ ರಾಣಿ ಅಬ್ಬಕ್ಕ ಎಕ್ಸ್ಪ್ರೆಸ್, ಅಬ್ಬಕ್ಕ ಮ್ಯೂಸಿಯಂ, ರಾಣಿ ಅಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರ, ಉಳ್ಳಾಲೋಡು ಉಪ್ಪುನ ಅಬ್ಬಕ್ಕನ ಪ್ರತಿಮೆ ಅಂಚನೆ ಭಾರತೀಯ ನೌಕಾಪಡೆ ತನ್ನ ಗಸ್ತು ಕಾವಲು ನೌಕೆಗೆ ರಾಣಿ ಅಬ್ಬಕ್ಕನ ಪುದರ್ದಿದು ಪೆರ್ಮೆ ಸಲ್ಲಿಸಾದುಂಡು. ತನ್ನ ಧೈರ್ಯ ಸಾಹಸೋಡಾತ್ರ ತುಳುನಾಡಿಗೆ ಪುದರ್ ಕೊನತಿನ ಅಬ್ಬಕ್ಕನು ನನ್ನ ದುಂಬುದ ಪೀಳಿಗೆಲ ಮರೆಪಂದೆ ಉಪ್ಪು ಲೆಕ್ಕ ಮಲ್ಪುನ ಜವಾಬ್ದಾರಿ ಪ್ರತಿ ತುಳುವರೆಗ್ಲ ಸೇರ್ದಿನವು ಸೊಲ್ಮೇಲು ಬಂದುಲೆ.